ಹಲೋ ಫ್ರೆಂಡ್ಸ್, ವೆಲ್ಕಮ್ ಟು ಅಶ್ವಿನ್ ಕಿಚನ್. ಮಾತ್ರೆ ನಮಸ್ಕಾರ. ಐನಿ ನಮ್ಮ ಮನ್ಪುಗ ಐಡಿಯಲ್ ಸ್ಟೈಲ್ದ ಒಂಜಿ ಗಡ್ಬಡ್ ಐಸ್ ಕ್ರೀಮ್. ಆ್ಯಪಲ್ ರೆಡ್ ಕಟ್ ಮಂತಿನ 4 ಪರ್ದು ಕಟ್ ಮಂತಿನ ಬೊಕ್ಕ ಗ್ರೇಪ್ಸ್ 1 kg, ಚೆರಿ ಒಂತೆ, ಖರ್ಜೂರ, ಬಾದಾಮ್, ಕ್ಯಾಶು, ದ್ರಾಕ್ಷ ಬೊಕ್ಕ ಹರ್ಷೀಸ್ ಸಿರಪ್, ಕಲ್ಸ್, ಕಸ್ಕ, ಸ್ಟ್ರಾಬೆರಿ ಬೊಕ್ಕ ಬಟರ್ ಸ್ಕಾಚ್ ಐಸ್ ಕ್ರೀಮ್. ನಮ್ಮ ಗ್ಲಾಸನ್ನು ಡೆಕೋರೇಟ್ ಮಂತುಗ ಹರ್ಷೀಸ್ ಸಿರಪ್ಲ ಬೊಕ್ಕ ಒಂತೆ ಸ್ಪ್ರಿಂಕಲ್ಸ್ದ ಪಾಡ್ದು ಡೆಕೋರೇಟ್ ಮಂತುಗ. ಮತ್ತೆ ಹರ್ಷೀಸ್ ಸಿರಪ್ ಪಾಡ್ದೇಕ ನಮ್ಮಂತೆ ಫ್ರೂಟ್ಸ್ ಪಾಡ್ಗ, ಆ್ಯಪಲ್ ಪಾಡ್ದೇಕ ಬನಾನಾ ಪಾಡ್ಗ, ಮಾತೆಕ್ಲ ನಾಲೆಗ್ಲ ಪಾಡ್ಗ, ನಮ್ಮನೆಕ್ ಪಡ್ದು ಪಾಡ್ಗ, ಮಾತೆಕ್ಲ ಮತ್ತೆ ನಮ್ಮನೆಕ್ ಸೇಮೆ ಪಾಡ್ಗ, ಬೇಪದಿತ್ತಿನ ಸೇಮೆ ಒಂದಂತಾನೆ ಪಾಡು 1 ಸ್ಪೂನ್ ದಾತು. ಇತ್ತೆ ನಮ್ಮನೆಕ್ ಬಟರ್ ಸ್ಕಾಚ್ ಐಸ್ ಕ್ರೀಮ್ ಪಾಡ್ಗ, ಇತ್ತಂತೆ ಕ್ಯಾಶು ಪಾಡ್ಗ, ಇತ್ತೆ ಖರ್ಜೂರ ಪಾಡ್ಗ, ಇತ್ತೆ ಕಸ್ಕಸ್ಕ ಪಾಡ್ಗ, ಇತ್ತೆ ಪಿರ ಸೇಮೆ ಪಾಡ್ಗ, 1 ಸ್ಪೂನ್ ಬಾದಾಮ್ ಪಾಡ್ಗ ಪೂರೆಕ್ಲ, ಇತ್ತೆ ಚೆರಿ ಪಾಡ್ಗ, ಫ್ರೈ ಮಂತಿನ ದ್ರಾಕ್ಷಿ ಪೂರ ಪಾಡ್ಗ, ಇತ್ತೆ ಸ್ಟ್ರಾಬೆರಿ ಬೊಕ್ಕ ಬಟರ್ ಸ್ಕಾಚ್ ಒಟ್ಟಿಗೆ ಐಸ್ ಕ್ರೀಮ್ ಪಾಡ್ಗ, ಇತ್ತೆ ಮತ್ತೆ ಚೆರಿ ದಿಕ್ಕ, ಐತ ಮಿತ್ತೆ ಡಿಸೈನ್ ಒಂಚೂರು ಹರ್ಷೀಸ್ ಸಿರಪ್ ಪಾಡ್ಗ. ತೂಲೆ ಫ್ರೆಂಡ್ಸ್, ರೆಡಿ ಆ್ಯಂಡ್ ಐಡಿಯಲ್ ಐಸ್ ಕ್ರೀಮ್ದ ಗಡ್ಬಡ್ ಸೂಪರ್ ಆತಂದು ನಿಕ್ಕಲ್ತಲೆ ಒಂದ್ಸಲ ಟ್ರೈ ಮನ್ಪ್ಲೆ. ಓಕೆ ಫ್ರೆಂಡ್ಸ್, ಈ ವಿಡಿಯೋ ನಿಕ್ಲೆ ಇಷ್ಟ ಆಂಡ ಲೈಕ್ ಮನ್ಪ್ಲೆ, ಶೇರ್ ಮನ್ಪ್ಲೆ, ಕಮೆಂಟ್ ಮನ್ಪ್ಲೆ, ಬೊಕ್ಕ ಸಬ್ಸ್ಕ್ರೈಬ್ ಮನ್ಪ್ಲೆ. ಪ್ಲೀಸ್ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಫ್ರೆಂಡ್ಸ್. ನನ್ನದ ವಿಡಿಯೋ ತಿಕ್ಕು ಫ್ರೆಂಡ್ಸ್. ಬಾಯ್ ಫ್ರೆಂಡ್ಸ್.